ದೇಶದ ಪ್ರತಿಷ್ಠಿತ ಮಾಧ್ಯಮ ಸಂಸ್ಥೆಯಾಗಿರುವ ಸನ್ ಟಿವಿ ನೆಟ್ವರ್ಕ್ನ ಅಂಗಸಂಸ್ಥೆಯಾದ ರೆಡ್ ಎಫ್ಎಂ 93.5 ವತಿಯಿಂದ 5ನೇ ವರ್ಷದ ರೆಡ್ ಎಫ್ಎಂ ತುಳು ಫಿಲ್ಮ್ ಅವಾರ್ಡ್ ಕಾರ್ಯಕ್ರಮವು ನಗರದ ಪುರಭವನದಲ್ಲಿ ಅದ್ದೂರಿಯಾಗಿ ನಡೆಯಿತು. ರೋಹನ್ ಕಾರ್ಪೊರೇಷನ್ ಪ್ರಾಯೋಜಕತ್ವದಲ್ಲಿ ಹಾಗೂ ವಿ4 ನ್ಯೂಸ್ ಹಾಗೂ ವಿಜಯ ಕರ್ನಾಟಕ ದಿನಪತ್ರಿಕೆ ಮಾಧ್ಯಮ ಸಹಕಾರದೊಂದಿಗೆ ಕಾರ್ಯಕ್ರಮವು ಸಂಭ್ರಮದಿಂದ ನಡೆಯಿತು. ಮಂಗಳೂರಿನ ಕುದ್ಮುಲ್ ರಂಗರಾವ್ ಪುರಭವನದಲ್ಲಿ ಆಯೋಜಿಸಿದ್ದ 5ನೇ ವರ್ಷದ ರೆಡ್ ಎಫ್ಎಂ ತುಳು ಫಿಲ್ಮ್ ಅವಾರ್ಡ್ ಕಾರ್ಯಕ್ರಮವನ್ನು ಗಣ್ಯರು ದೀಪ ಬೆಳಗಿಸಿ ಉದ್ಘಾಟಿಸಿದರು. ಕಾರ್ಯಕ್ರಮದಲ್ಲಿ ಮಾಜಿ ಸಚಿವ ಕೃಷ್ಣ ಜೆ ಪಾಲೆಮಾರ್ ಮಾತನಾಡಿ, ತುಳು ಭಾಷೆಯ ಬೆಳವಣಿಗೆಗೆ ತುಳು ಸಿನಿಮಾ, ನಾಟಕಗಳ ಪಾತ್ರ ಬಹಳಷ್ಟಿದೆ. ಇತ್ತೀಚಿನ ದಿನಗಳಲ್ಲಿ ತುಳು ಸಿನಿಮಾಗಳು ಹೆಚ್ಚು ಬಿಡುಗಡೆ ಕಾಣುತ್ತಿರುವುದು ಆಶಾದಾಯಕ ಬೆಳವಣಿಗೆಯಾಗಿದ್ದು, ರೆಡ್ ಎಫ್ಎಂ ಇಂತಹ ಚಿತ್ರಗಳಿಗೆ ಪ್ರಶಸ್ತಿ ನೀಡುವ ಕೆಲಸ ಶ್ಲಾಘನೀಯ ಎಂದು ತಿಳಿಸಿದರು. ರೆಡ್ ಎಫ್ಎಂ ದಕ್ಲು ಒಂಜಿ ತುಳು ಸಿನಿಮಾಗ ತುಳು ಕಲಾವಿದರಿಗೆ ಮಾತ ಒಂಜಿ ಪ್ರೋತ್ಸಾಹ ಕೊರ್ಪಣಂಚಿನ ಈ ಪರ್ಬವನ್ನು ಮಲ್ತಾರೆ. ರೆಡ್ ಎಫ್ಎಂ ಬಹುಶಃ ನಿರಂತರವಾದ 18 ವರ್ಷ ಹೊಡೆದು ಇಂಚಿನೇ ಕೆಲಸ ಮಲ್ತೊಂದು ಬೈದೆ. ಮಾತಾ ರಂಗೋಡ್ಲ ಮಾತರಿಗಳ ಪ್ರೋತ್ಸಾಹ ಕೊರ್ಪಣಂಚಿನ ಕೆಲಸ ಒಂಜಿ ಮಾಧ್ಯಮ ಮಲ್ತೊಂದು ಪುನಃ ಭಾರಿ ಸಂತೋಷ ಕೊರ್ಪಣಂಚಿನ. ಬಹುಶಃ ನಮ್ಮ ರೆಡ್ ಎಫ್ಎಂ ನಮ್ಮ ತುಳುನಾಡು ಕೊರ್ಪಣಂಚಿನ ಈ ಗೌರವ, ತುಳುನಾಡು ಈ ಗೌರವ ಬಹುಶಃ ಮಾತಾ ದಿಕ್ಕಿಡ್ಲ ಮಾತಾ ಮಾಧ್ಯಮಲ ಇಂಚೆನೆ ಕೊರ್ಲ ತುಳು ನನಲ ಒಂತೆ ಮಿತ್ತು ಬರ್ಪಂಡು ದಾಪಂಡ ತುಳು ಒಂಜಿ ಕಾಲೋಡು ತುಳು ಪಂಡ ತುಳು ಪಾತೆರ್ ನಕ್ಲಿಗೆ ಗೌರವ ಇಜ್ಜಾಂಡ್ ಐಡು ಬೊಕ್ಕ ಇಂಚಿನ ಮಾಧ್ಯಮಲು ದುಂಬತ್ತದ ತುಳು ಭಾಷೆ ಪಂಪನೆಂಚಿನ ತುಳು ಎಂಚಿನ ತುಳು ಲಿಪಿ ಐನ್ ಪೂರ ತುಯಿನೆಡ್ ಬೊಕ್ಕ ತುಳುಕು ಇತ್ತೆ ಅಂತಾರಾಷ್ಟ್ರೀಯ ಮಟ್ಟಡು ಭಾರಿ ಮಲ್ಲ ಗೌರವ ತಿಕ್ಕನಂಚಿನ ತುಳು ಭಾಷೆ ಆತನು. ಆ ತುಳು ಭಾಷೆಯನ್ನು ಒರಿಪಡಂಡ ಇಂಚಿನ ಕಾರ್ಯಕ್ರಮ ಮಲ್ಪಡು. ತುಳು ಸಿನಿಮಾಗಳನ್ನು ತುಳುನಾಡಿನ ಜನರು ಪ್ರೋತ್ಸಾಹ ನೀಡುವ ಮೂಲಕ ಮತ್ತಷ್ಟು ಸಿನಿಮಾಗಳು ಬರುವಂತೆ ಪ್ರೇಕ್ಷಕರು ಸಹಕಾರ ನೀಡಬೇಕು. ರೆಡ್ ಎಫ್ಎಂ ಇಂತಹ ಪ್ರಶಸ್ತಿಗಳನ್ನು ನೀಡುವ ಮೂಲಕ ಚಿತ್ರಗಳಿಗೆ ಬೆಂಬಲ ನೀಡುತ್ತಿರುವುದು ಒಳ್ಳೆಯ ಬೆಳವಣಿಗೆ ಎಂದು ರೋಹನ್ ಕಾರ್ಪೊರೇಷನ್ನ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ರೋಹನ್ ಮೊಂತೆರೋ ಹೇಳಿದರು. ತುಳು ಭಾಷೆ ಒರಿಯೋಡಾನ್ ಕುಡ್ಲ ಬಣಿಬೊಕ್ಕ ಬಾರಿ ಒಂಜಿ ಊರು ಪೊರ್ಲುದ ಊರು. ಈ ಕುಡ್ಲದಾತ ಎಡ್ಡೆ ಊರು ಇಚ್ಚಿ ಯಾನ್ ಏಪಲ ಪಂಪಿನಿ ಕುಡ್ಲ ಒಂಜಿ ಸ್ವರ್ಗ ಪಂಡು ಅಂಚಾದುಪ್ಪುನ ಈ ಕುಡ್ಲದ ಊರುಡು ತುಳು ಪಾತೆರಿಜಿಂದ ಮರ್ಯಾದಿಲ ಇಚ್ಚಿ ಅಂಚಾದುಪ್ಪುನಗ ತುಳು ಒಂಜಿ ಎಡ್ಡೆ ಭಾಷೆ ಬಾರಿ ಪೊರ್ಲುದ ಭಾಷೆ ಅಂಚಾದುಪ್ಪುನಗ ಇಂಕುಲು ಮುಂಬೈ ಪೋಂಡ ಇಂಚ ಮರಾಠಿ ಪಾತೆರ್ವೇರು ಅಂಚನೆ ನಮ್ಮ ಕುಡ್ಲದಕಲು ತುಳುನು ಪಾತೆರ್ಡು ಕುಳುನು ಒರಿಪಾದು ಇಂಚನೆ ನಣಲ ಮಸ್ತ್ ಅವಾರ್ಡ್ ಜನಕ್ಲಿಗೆ ಕೊರ್ದು ಕಲಾಭಿಮಾನಿನಕ್ಲಿಗೆ ಅವಾರ್ಡ್ ಕೊರ್ದು ಪ್ರೋತ್ಸಾಹ ಮಲ್ತದು ಇಂಚಿನ ಎಡ್ಡೆ ಬೇಲೆನು ರೆಡ್ ಎಫ್ಎಂ ಮಲ್ತಂದುರ್ಲೆ ಮಾತೆರ್ಲ ಇಂಚಿನ ಬೇಲೆ ಮಲ್ಪೋಡು ಪಂಡ್ರಿಯನು ಮಾತೆರಡ ಕೇನೊಂದು ಯಾನು ಅಕ್ಲಿಗೆ ಈ ಬೇಲೆ ಮಲ್ತಿನಿಗೆ ಕೃತಜ್ಞತೆ ಧನ್ಯವಾದ ಪನೊಂದು ಎನ್ನ ರೆಡ್ ವಾಕ್ಯವನ್ನು ಮುಕ್ತ. ಕಾರ್ಯಕ್ರಮದಲ್ಲಿ ತುಳು ಸಿನಿಮಾ ನಿರ್ಮಾಪಕರ ಸಂಘದ ಅಧ್ಯಕ್ಷ ಆರ್ ಧನ್ರಾಜ್, ಐಡಿಯಲ್ ಐಸ್ ಕ್ರೀಂ ಸಂಸ್ಥೆಯ ಎಂಡಿ ಮುಕುಂದ್ ಕಾಮತ್, ಎಜೆ ಆಸ್ಪತ್ರೆ ಮತ್ತು ಸಂಶೋಧನಾ ಕೇಂದ್ರದ ವೈದ್ಯಕೀಯ ನಿರ್ದೇಶಕ ಡಾಕ್ಟರ್ ಪ್ರಶಾಂತ್ ಮಾರ್ಲಾಕೆ, ಅಸ್ತ್ರ ಸಂಸ್ಥೆಯ ಸಿಇಒ ಲಂಚುಲಾಲ್ ಕೆಎಸ್, ವಿಜಯ್ ಜಯಲಕ್ಷ್ಮಿಯ ಶಾಖಾ ಪ್ರಬಂಧಕ ಯಶ್ಪಾಲ್ ಬಿ, ನಿಪೋನ್ ಪೈಂಟ್ಸ್ನ ಮಾರುಕಟ್ಟೆ ವಿಭಾಗದ ಅಧಿಕಾರಿ ಮಹಾಂತೇಶ್, ಮಂಗಳೂರು ವಿಜಯ ಕರ್ನಾಟಕ ಪತ್ರಿಕೆಯ ಸ್ಥಾನೀಯ ಸಂಪಾದಕ ಬಿ ರವೀಂದ್ರ ಶೆಟ್ಟಿ, ತುಳು ಸಾಹಿತ್ಯ ಅಕಾಡೆಮಿ ಮಾಜಿ ಅಧ್ಯಕ್ಷ ದಯಾನಂದ ಕತ್ತಲ್ಸರ್, ಚಿತ್ರನಟ ಶಿವಧ್ವಜ್, ಹಿರಿಯ ಸಿನಿಮಾ ನಿರ್ದೇಶಕ ರಿಚರ್ಡ್ ಕ್ಯಾಸ್ತಲಿನೋ, ಮಂಗಳೂರು ರೆಡ್ ಎಫ್ಎಂ ಸ್ಟೇಷನ್ ಹೆಡ್ ಶೋಭಿತ್ ಶೆಟ್ಟಿ ಉಪಸ್ಥಿತರಿದ್ದರು.
ಆರ್ಜೆ ಪ್ರಸನ್ನ ಸ್ವಾಗತಿಸಿ ವಂದಿಸಿದ್ರು. ಆರ್ಜೆ ಅಭಿಷೇಕ್ ಶೆಟ್ಟಿ ಹಾಗೂ ಸೌಮ್ಯ ಕೋಟ್ಯಾನ್ ಕಾರ್ಯಕ್ರಮ ನಿರೂಪಿಸಿದ್ರು. 2023-24ನೇ ಸಾಲಿನಲ್ಲಿ ಬಿಡುಗಡೆ ಕಂಡ 17 ಸಿನಿಮಾಗಳನ್ನು ಈ ಬಾರಿಯ ಪ್ರಶಸ್ತಿಗೆ ಪರಿಗಣಿಸಲಾಗಿತ್ತು. 25 ವಿಭಾಗದಲ್ಲಿ ದಸ್ಕತ್ ಹಾಗೂ ಕೋರಮ್ಮ ಸಿನಿಮಾ 5 ವಿಭಾಗದಲ್ಲಿ ತಲಾ 5 ಪ್ರಶಸ್ತಿಗಳನ್ನು ಗೆದ್ದುಕೊಂಡಿದೆ. ಇದರಲ್ಲಿ ಉತ್ತಮ ಚಿತ್ರ ದಸ್ಕತ್, ಉತ್ತಮ ನಟ ದೀಕ್ಷಿತ್ ಸಿನಿಮಾ ದಸ್ಕತ್, ಉತ್ತಮ ನಟಿ ಸಮತಾ ಅಮೀನ್ ಫಿಲ್ಮ್ ಪುಳಿಮುಂಚಿ, ಉತ್ತಮ ನಿರ್ದೇಶಕ ಅನಿಲ್ ಪೂಜಾರಿ ಸಿನಿಮಾ ದಸ್ಕತ್, ಉತ್ತಮ ಸಂಗೀತ ಮಣಿಕಾಂತ್ ಕದ್ರಿ ಫಿಲ್ಮ್ ಪಿಲಿ, ಉತ್ತಮ ಕತೆ ಶಿವಧ್ವಜ್ ಚಿತ್ರ ಕೋರಮ್ಮ, ಉತ್ತಮ ಸಂಕಲನ ಗಣೇಶ್ ನಿರ್ಜಾಲ್ ಚಿತ್ರ ಪುಳಿಮುಂಚಿ, ಉತ್ತಮ ಸಾಹಿತ್ಯ ಕೆಕೆ ಪೇಜಾವರ ಫಿಲ್ಮ್ ಧರ್ಮದೈವ, ಉತ್ತಮ ಛಾಯಾಗ್ರಹಣ ಸುರೇಶ್ ಬೈರಸಂದ್ರ ಫಿಲ್ಮ್ ಕೋರಮ್ಮ, ಉತ್ತಮ ಹಿನ್ನೆಲೆ ಗಾಯಕ ಜಗದೀಶ್ ಆಚಾರ್ಯ ಪುತ್ತೂರು ಗೌಜಿ ಗಮ್ಮತ್ ಫಿಲ್ಮ್, ಉತ್ತಮ ಹಿನ್ನೆಲೆ ಗಾಯಕಿ ವೈಷ್ಣವಿ ಫಿಲ್ಮ್ ಗೌಜಿ ಗಮ್ಮತ್, ಉತ್ತಮ ಪೋಷಕ ನಟ ಮೋಹನ್ ಶೇಣಿ ಚಿತ್ರ ದಸ್ಕತ್, ಉತ್ತಮ ಪೋಷಕ ನಟಿ ರೂಪಾ ವರ್ಕಾಡಿ ಫಿಲ್ಮ್ ಕೋರಮ್ಮ, ಉತ್ತಮ ಸಾಹಸ ಮಾಸ್ ಮಾದ ಫಿಲ್ಮ್ ಗೋಸ್ಮರಿ ಫ್ಯಾಮಿಲಿ, ಉತ್ತಮ ಬಾಲನಟ ಆರುಷ್ ಫಿಲ್ಮ್ ಯಾನ್ ಸೂಪರ್ ಸ್ಟಾರ್, ಉತ್ತಮ ಹಿನ್ನೆಲೆ ಸಂಗೀತ ಸಿನೋಯ್ ಜೋಸೆಫ್ ಚಿತ್ರ ಕೋರಮ್ಮ, ಉತ್ತಮ ಕಲಾ ನಿರ್ದೇಶಕ ಸಂತೋಷ್ ಪೂಜಾರಿ ಚಿತ್ರ ಕೋರಮ್ಮ, ಉತ್ತಮ ಕಳನಟ ಯುವ ಶೆಟ್ಟಿ ಫಿಲ್ಮ್ ದಸ್ಕತ್, ಉತ್ತಮ ಹಾಸ್ಯ ನಟ ಉಮೇಶ್ ಮಿಜಾರ್ ಫಿಲ್ಮ್ ಗೌಜಿ ಗಮ್ಮತ್, ಉತ್ತಮ ಸಂಭಾಷಣೆ ಹರ್ಷಿತ್ ಸೋಮೇಶ್ವರ ಫಿಲ್ಮ್ ಅನಾರ್ಕಲಿ, ಉತ್ತಮ ಚಿತ್ರಕಥೆ ಹರ್ಷಿತ್ ಸೋಮೇಶ್ವರ ಮತ್ತು ತಂಡ ಚಿತ್ರ ಅನಾರ್ಕಲಿ, ಉತ್ತಮ ನೃತ್ಯ ಸಂಯೋಜನೆ ವಿಜೇತ್ ಆರ್ ನಾಯಕ್ ಮತ್ತು ತೇಜಸ್ ಪೂಜಾರಿ ಚಿತ್ರ ತುಡರ್. ಜೂರಿ ಸ್ಪೆಷಲ್ ಅವಾರ್ಡ್ ಕಾಮಿಡಿ ವಿಭಾಗದಲ್ಲಿ ಅರವಿಂದ ಬೋಳಾರ್, ಆಲ್ರೌಂಡರ್ ಪರ್ಫಾರ್ಮೆನ್ಸ್ ವಿಭಾಗದಲ್ಲಿ ರೂಪೇಶ್ ಶೆಟ್ಟಿ ಪಡೆದುಕೊಂಡರೆ, ಇನ್ನು ಜೀವಮಾನ ಸಾಧಕ ಪ್ರಶಸ್ತಿಯನ್ನು ವಿಜಯಕುಮಾರ್ ಕೋಡಿಯಾಲ್ಬೈಲ್ ಅವರಿಗೆ ನೀಡಿ ಗೌರವಿಸಲಾಯಿತು. విజయకుమార్ కొడియల్ నన్నాథ్ సినిమాలు నన్నాథ్ నాಟಕಲು ನಮ್ಮ ತುಳು ಸಿನಿಮಾ ರಂಗಗು ಅಂಚನೆ ತುಳು ನಾಟಕ ರಂಗಗು ಬರಡು. ಕಾರ್ಯಕ್ರಮದಲ್ಲಿ ಫಿಲ್ಮ್ ಸಾಂಗ್, ನೃತ್ಯ ಹಾಗೂ ಕಾಮಿಡಿ ಕಾರ್ಯಕ್ರಮದ ಮೂಲಕ ನೆರೆದಿದ್ದವರನ್ನು ಮನರಂಜಿಸಲಾಯಿತು. ಯಾನು ಮಂಗಳೂರ್ದ ಜವನರ ಪಾಂಚಾಲಿ, ಯಾನು ಮಂಗಳೂರ್ದ ಜವನರ ಪಾಂಚಾಲಿ. ಇದೇ ಮಲಮಲ್ಲ ಹೋರ್ಡಿಂಗ್ ಪಾಡ್ನು, ಪೇಪರ್ ಆಡ್ ಪಾಡ್ನು, ಟಿವಿ ಪುರ ಪಾಡ್ನು ಅಂಚಿನ ಖರ್ಚು ಪುರ ಇರು. ಮೇನ್ ಈ ವಾಟ್ಸಪ್, ಫೇಸ್ಬುಕ್, ಇನ್ಸ್ಟಾಗ್ರಾಮ್ ಪುರ ಪಾಡ್ನ ಮಲ್ಲ ಖರ್ಚನ್ನ. ನಾಗೇಶ್ ಕಾವೂರು, ವಿ4 ನ್ಯೂಸ್, ಮಂಗಳೂರು.